ಯೇಸುದೇವರನ ನಾಮಡು ಮಾತೆರೆಗಳ ಪ್ರೀತಿ ಬೊಕ್ಕ ಆಧಾರದ ಸೊಮ್ಮೆಲು. ಮತ್ತಾಯ ಬರೆತ ಸುವಾರ್ತೆ 13ನೇ ಸಂಧಿ ವಾಕ್ಯಲು 31 35. ದಾಸಮಿದ ಬೊಕ್ಕ ಪುಳಿ ಬಂದದ ಉಪಕತೆ. 6 ಬೊಕ್ಕೊಂಜಿ ಉಪಕತೆನು ಅಕ್ಲೆಗ್ ಪಂಡೇರು. ಅವು ದಾನೆಂದಂಡ ಪರಲೋಕ ರಾಜ್ಯ ದಾಸಮಿ ಬಿತ್ತುಗು ಸಮ ಆದುಂಡು. ಒರಿ ನರಮಾನಿ ಅವೆನು ದೆತ್ತೊಂದು ಪೋದು ತನ್ನ ಕಂಡೋಡು ಬಿತ್ತಿಯೆ. ಅವು ಮಾತ ಬಿತ್ತಿಡ್ಲ ಎಲ್ಲಿ ಅದು ಆದಿತ್ತಂಡಲ ಬುಲೈ ಬೊಕ್ಕ ಕಾಯಿ ಕಜುಪುನ ಲೆಡ್ದು ಮಲ್ಲೆ ಆದ ಮರ ಆಪುಂಡು. ಬಾನೋಡು ರಾಪಿ ಪಕ್ಕಿಲು ಬತ್ತದು ಐತ ಗೆಲ್ಲುಡೆಡು ಗೂಡು ಕಟ್ಟದು ವಾಸ ಮಲ್ಪುವ. 6 ಕುಡೊಂಜಿ ಉಪಕತೆನು ಅಕ್ಲೆಗ್ ಪಂಡೇರು. ಅವು ದಾನೆಂದಾಂಡ ಪರಲೋಕ ರಾಜ್ಯ ಪುಳಿ ಬಂದೊಗು ಸಮ ಆದುಂಡು. ಅವೇನು ಒಂಜಿ ಪೊಂಜೆ ದೆತ್ತೊಂದು 3 ಸೇರು ಇಟ್ಟನು ಕಲತು ದೀನ ಪಗ ಆ ಇಟ್ಟು ಮಾತಲ ಪುಲಿ ಆಂಡು. ಯೇಸು ಈ ಮಾತೆರನನ್ನು ಮಾತ ಜನಕುಲೆಗ್ ಗುಂಪುಗು ಉಪಕತೆ ರೂಪಡು ಪಂಡೆ. ನಿಜಾದುಲ ಉಪಕತೆದಂತೆ ಒಂಜೆಂಡ್ಲ ಪಂದಿಜಿ. ಇಂಚ ಯಾನು ಬಾಯಿ ಜತ್ತದು ಉಪಕತೆ ರೂಪೊಡು ಬೋಧನೆ ಮಲ್ಪುವೆ. ಲೋಕದಿಡ್ದು ಮದಿ ಆದಿನೆನ್ನು ಪಿದಾಯಿ ಪಾಡುವೆ. ಆದಂಡ ಒರಿ ಪ್ರವಾದಿಡ್ದು ಪಂಡಿ ಪಾತೆರ ನಡತಂದುಂಡು. ಆಮೇನ್. ಪ್ರಿಯರೇ, ಇನಿತ ಒಂಜಿನೆತ ವಾಚನೋಡು ಯೆಹೋವ ದೇವೆರು ಯೆರೆಮೀಯ ಪ್ರವಾದಿಗು ಈ ಒಂಜಿ ನಾರದ ಕಟ್ಟನು ಕ್ರಯಗು ದೆತ್ತೊಂದು ಅವೆನು ಸೊಂಟಗು ಕಟ್ಟೋನು, ನೀರಿಡು ಅವೆನು ಮುರುಕೆರೆ ಬಲ್ಲಿ ಎಂದು ಅಪ್ಪನೆ ಕೊರಿಯರು. ಅವೆತ ಬೆಕ್ಕ ಯುಪ್ರಟಿಸ್ ನದಿತ ಬರಿಕು ಪೋದು ಅಲ್ಪ ಆ ನಾರದ ಸೊಂಟದ ಪಟ್ಟಿನ ಬಂಡೆದ ಎಡೆಟ್ ದೆಂಗಾದ ದೀವೆರ ಪಂಡೇರು. ಕೆಲವು ದಿನಗಳ ಬೊಕ್ಕ ಯೆಹೋವ ದೇವೆರು ಯೆರೆಮೀಯಗು ಈ ಪಿರ ಯೂಪ್ರಟಿಸ್ ನದಿತ ಅಲ್ಪ ಪೋದು ಆ ದೆಂಗಾದ ದೀತಿನ ನಾರದ ಸೊಂಟದ ಪಟ್ಟಿನ ದೆಪ್ಪು ಪಂಡೇರು. ಆಂಡ ಅವು ದಾಲ ಬೆಲೆಗ್ ಬೊಡ್ಚಾಂಜಿತ್ತಿನ ಸ್ಥಿತಿಡಿತ್ತುಂಡು. ಪಂಡ ದೇವೆರು ಉಂದೆನು 6 ಮಸ್ತ್ ಮೋಕೆ ಮಲ್ತಿನ ಯೆರೂಸಲೇಮಿನ ಜನಕುಲೆಗ್ ಹೊಂದಾಣಿಕೆ ಮಲ್ತೊಂದು ಉಲ್ಲೇರು. ಜನಕುಲು ದೇವರಿನ ವಾಕ್ಯದ ಪ್ರಕಾರ ಜೀವನ ಮಲ್ಪಂದೆ ಹೃದಯನ್ನು ಕಠಿಣ ಮಲ್ತೊಂದು ಅನ್ಯ ದೇವರುಗಳನ್ನು ಆರಾಧನೆ ಮಲ್ಪುನ ದುಷ್ಟ ಜನರ ಲೆಕ್ಕ ಒವೇಕಲ ಬೇಲೆಗೆ ಬರಂದಿನ ಸೊಂಟದ ಪಟ್ಟಿದ ನಾರದ ಲೆಕ್ಕ ಆತೇರು. ಪ್ರಿಯರೇ, ನಮ್ಮಲ್ಲ ಜೀವನ ಇಂಚನೆ ಉಂಡು. ಸುರುಕು ಎಡ್ಡೆ ಭಕ್ತಿಡು ದೇವರನ ವಾಕ್ಯಕ್ಕೇನುವ ಒಂತೆ ಕಾಲದ ಬೊಕ್ಕ ಎಂಕಲ್ನಲ ಜೀವನ ದಾಲ ಬೆಲೆಗೆ ಬರಂದಿನ ಲೆಕ್ಕ ಆ ಸೊಂಟದ ಪಟ್ಟಿ ಲೆಕ್ಕನೆ ಆದುಪ್ಪುಂಡು. ಪಂಡ ಈ ಲೋಕದ ವ್ಯವಹಾರಡು ದೇವೆರಡ್ದು ದೂರ ಪೋದು ಜೀವನ ಮಲ್ತೊಂದುಪ್ಪ. ಅಪಗ ದೇವೆರು ಕೋಪ ಆಪುಂಡು. ದಾಯಪಂಡ ಆರ್ಲ ಎಂಕ್ಲೇನು ಮಸ್ತ್ ಮೋಕೆ ಮಲ್ತದೇರು. ಎಂಕಲ ಪಾಪಗಾದು ಆರು ಆ ಕ್ರೂಸುಡು ಪ್ರಾಣ ಕೊಡ್ತೇರು. ಪ್ರಿಯರೇ, ಅಂಚನೆ ಇನ್ನಿತರ ಅಡ್ನೆತ ವಾಚನೋಡು ಪರಲೋಕ ರಾಜ್ಯನು ದಾಸಮಿ ಬಿತ್ತುಗು ಸಮ ಮಲ್ತದೇರು. ಎಂಚ ದಾಸಮಿ ಬಿತ್ತು ಮಾತ ಬಿತ್ತಿಡ್ಲ ಎಲ್ಲಿ ಅದು ಆದಿತ್ತಂಡಲ ಬುಲೈ ಬೊಕ್ಕ ಕಾಯ್ ಕಜುಪುನಲ್ಲಿಡ್ದು ಮಲ್ಲೆ ಅದು ಮರ ಆಪುಂಡು. ಬಾನುಡು ರಾಪಿನ ಪಕ್ಕಿಲು ಬತ್ತದು ಐತ ಗೆಲ್ಲುಡೆ ಗೂಡು ಕಟ್ಟದು ವಾಸ ಮಲ್ಪುವ. ಅಂಚನೆ ಏರು ದೇವರ ವಾಕ್ಯಡು ವಿಶ್ವಾಸ ದೀದು ಬದುಕುವೇರ ಅಕುಲ್ಲ ದೇವರನ ಸಾಮ್ರಾಜ್ಯಕ್ಕಾದು ಮಸ್ತ್ ಆತ್ಮలను ಕನಪುವೇರು. ಅಕಲ್ನ ಜೀವನನೇ ದೇವೆರೆಗಾದ್ ಸಮರ್ಪಣೆ ಮಲ್ತುದು ಒವೆನ್ಲ ಈ ಲೋಕದ ಗೆನ್ಪಂದೆ ದೇವೆರೆಗಾದ್ ಜೀವನ ಮಲ್ಪೇರು. ಪಂಡ ಪ್ರಿಯರೇ, ದೇವೆರು ಎಂಕ್ಲೆನ ಮಾತೆರ್ಲ ಒಂಜಿ ಉದ್ದೇಶಕ್ಕಾದ್ ಈ ಲೋಕಡ್ ದೀತೇರು. ಆರೆನ್ ಜಾಸ್ತಿ ತೆರಿಯೊಂದು ಆರೆನ ಮೋಕೆ ಮಲ್ತದು ಬೊಕ್ಕ ಎನ್ನ ಪಾಪಗಾದು ಆರು ಸೈತೇರು, ಆರ್ನ ಕ್ಷಮೆ ಕೇಂದು ಅವೇನೆ ಬೇತೆ ಪಂಡ ಯೇಸು ದೇವರನ ಏರೆಗ್ ಪರಿಚಯ ಇಜ್ಜೇನ ಇಜ್ಜೆಂಡ ಅಕ್ಲೆಗ್ ಆರ್ನ ಬಗ್ಗೆ ತೆರಿಪಾದು ಆರ್ನ ಮೋಕೆ ಅಕ್ಲೆಡ್ದ ಪಟ್ಟೊಂದು ಒಂಜಿ ರಕ್ಷಣೆ ಮಲ್ಪು ಲೆಕ್ಕ ಒಂದುಡ್ ಲೆಕ್ಕ ಆರ್ನ ದೇವರನ ಆಸೆ ಆತಂಡು. ಸೊಮ್ಮೆಲು.